ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಮೂಜಿ 4 ಮೂಜಿ ಗುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಬಾಬಾ ನಿಕ್ಲೆಗೆ ಜ್ಞಾನದ ಮೂಜಿನೇ ಕಣ್ಣನ್ನು ಕೊರ್ರೆ ಬೈತಿರು. ಇಂದಿರ್ತು ನಿಕಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದು ಬುದ್ಧಿವಂತರ ಒಂದುಲ್ಲರು. ಪ್ರಶ್ನೆ: ಆತ್ಮ ಬೊಕ್ಕ ಶರೀರ ರಡ್ಡೆಲ್ಲ ಪವಿತ್ರ ಮಲ್ತೊಣ್ಣ ಅಂಚನೆ ರಾಜ್ಯ ಪದವಿದ ಅಧಿಕಾರನು ಪಡೆಪುನ ಸಹಜ ವಿಧಿದಾದುಂಡು. ಉತ್ತರ: ನಿಖಲ ಕೈತಲು ದೇಹ ಸಹಿತ ಓ ಮಾತ ಪರತ್ತು ವಸ್ತುಲುಂಡು ಐಕ್ಲೆನು ವರ್ಗಾವಣೆ ಮಲ್ತೊಂದುಲ್ಲರು. ಅತ್ತಂಡ ವರ್ಗಾವಣೆ ಮಲ್ಪುಲೆ ಪಂಡ ಬಾಬಾಗ ಅರ್ಪಣೆ ಮಲ್ತು ಬಿಡ್ಲಿ. ಪೂರ್ಣವಾದ ಬಲಿಹಾರಿಯಾದ ಬಾಬನ ಟ್ರಸ್ಟಿ ಅನ್ನಾದ್ದು ಮಲ್ತೊನ್ಲೆ. ಶ್ರೀಮತ ತಲೆಕ ನಡತೊಂದು ಪುನಗ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪವಿತ್ರ ಅದು ಬಿಡ್ಪುನು. ರಾಜ್ಯ ಪದವಿ ಪ್ರಾಪ್ತಿಯಾಪುಂಡು ಜನಕ್ಕೆಲ್ಲ ಸಹ ಬಲಿಹಾರಿಯಾಯ ಅಪಗ ಆಯ್ಗ ಜೀವನ್ ಮುಕ್ತಿ ತಿಕ್ಕುಂಡು. ಇಂದು ನಿಕುಲು ಜೋಕುಲು ಸಹ ಬಾಬನು ವಾರಸ್ತಾರ ಅದು ಮಲ್ತೊನ್ನಗ 21 ಜನ್ಮದ ಅಧಿಕಾರ ತೆಗೆದು ಬಿಡ್ಪುಂಡು. ಗೀತೆ: ನಯನ ಹೀನನಿಗೆ ಸಾದಿ ತೊಜಿಪಲೆ ಪ್ರಭು. ನಯನ ಹೀನಗ ಪಂಡ ಕಣ್ಣಿಜ್ಜದನಾಗ ಸಾದಿ ತೊಜಿಪಲೆ ಪ್ರಭು. ಓಂ ಶಾಂತಿ. ಜೋಕುಲು ಗೀತೆನಿಕೆ ಎಂಡರು ಭಕ್ತರು ಇಂಚ ಭಗವಂತನು ಲೆಪ್ಪರು ಆಂಡ ಭಗವಂತನು ಪೂರ್ಣವಾದ ತೆರಿಯೊಣಂದಿನ ಕಾರಣ ಮನುಷ್ಯರು ಏತೊಂಜಿ ದುಃಖಿಯಾದುಲ್ಲಿರು. ಭಕ್ತಿ ಮಾರ್ಗೋಡು ಏತೊಂಜಿ ತರೆನು ಹಾಳು ಮಲ್ತೊಂದುಪ್ಪೇರು. ಕೇವಲ ಈ ಜನ್ಮದ ಪಾತೆರತ್ತು ಏ ಪೊರ್ದು ಭಕ್ತಿ ಸುರುವಪುಂಡೋ ಅಪಗೊರ್ದು ಪೆಟ್ಟುನಿ ತಿನೊಂದೆ ಬೈದರು. ಭಾರತೊಡೆ ಪೂಜ್ಯ ದೇವಿ ದೇವತೆಲ್ನ ರಾಜ್ಯ ಎತ್ತಂದು ಒಯ್ನು ಸ್ವರ್ಗ ಸತ್ಯ ಖಂಡ ಪಂದು ಪಣೊಂದಿತ್ತೇರು. ಇತ್ತೆ ಭಾರತ ಅಸತ್ಯ ಖಂಡವಾದುಂಡು. ಭಾರತದ ಮಹಿಮೆ ಅಪರಮಪಾರವಾದುಂಡು. ದಯಪಂಡ ಭಾರತ ಪರಮಪಿತ ಪರಮಾತ್ಮನ ಜನ್ಮಸ್ಥಾನವಾದುಂಡು. ಆ ಬಾಬನ ಮೂಲ ಉದರೆ ಶಿವಪಣದ ಅದುಂಡು. ಶಿವ ಜಯಂತಿನ ಆಚರಣೆ ಮಲ್ತೊಂದರು. ಅಂಡ ರುದ್ರ ಅತ್ತಂಡ ಸೋಮನಾಥನ ಜಯಂತಿ ಪಣದು ಪನ್ಪುಜಿರು. ಶಿವ ಜಯಂತಿ ಅತ್ತಂಡ ಶಿವರಾತ್ರಿ ಪಂದು ಪನ್ಪೆರು. ಇತ್ತೆ ಮಾತೆರ್ಲ ನಯನ ಹೀನೆರು ಪಂಡ ಕಣ್ಣಿಜ್ಜಂದಿನಕ್ಲು ಬುದ್ಧಿ ಇಜ್ಜಂದಿನಕ್ಲು ಅದುಲ್ಲೇರು. ದೇಪಂಡ ಮಾತೆರಡಲ ಪಂಚವಿಕಾರಲು ಪ್ರವೇಶ ಆದುಂಡು. ರಾವಣನು ನಯನಹೀನ ಬೊಕ್ಕ ಬುದ್ಧಿಹೀನ ಅದು ಮಲ್ತದೆ ಐನೆರ್ದವರನೇ ಒರಿ ನನೋರಿಯಾಗ ದುಃಖನು ಕೊರೊಂದುಲ್ಲೇರು. ಏಪ ಭಾರತ ಸ್ವರ್ಗವಾದಿತ್ತನು ಅಪಗ ದುಃಖದ ಪುತರೆ ಇಜ್ಜಂಡು. ಸ್ವರ್ಗದ ಸ್ಥಾಪನೆ ಮಲ್ಪುನಕ್ಲು ಪರಂಪಿತ ಪರಮಾತ್ಮ ಅದುಲ್ಲೇರು. ಇತ್ತೆ ಮಾತಾ ಭಕ್ತರ್ನಲ ಭಗವಂತೆ ಅಂತೂ ಅವಶ್ಯವಾದ ಒರಿ ಉಪ್ಪೊಡತ್ತೆ. ಮಾತೆರ್ಲ ನಯನ ಹೀನಾದುಲ್ಲೇರು ಪಂಡ ಜ್ಞಾನದ ಚಕ್ಷು ಪಂಡ ದಿವ್ಯ ದೃಷ್ಟಿ ಇಜ್ಜಂದಿನ ಚಿನಕ್ಲಾದುಲ್ಲೇರು. ಭಗವಾನ್ ವಾಚ: ಯಾನ ನಿಕ್ಲೆಗೆ ರಾಜಯೋಗನು ಕಲ್ಪವೇ. ಶ್ರೀಮದ್ ಭಗವದ್ಗೀತೆ ಮುಖ್ಯವಾದುಂಡು. ಶ್ರೀ ಪಂಡ ಶ್ರೇಷ್ಠ ಮತರದು ಇತ್ತೆ ನಿಕ್ಲಿನ ಬುದ್ಧಿವಂತರಾದ ಮಲ್ಪೊಡಪುಂಡು. ದಿವ್ಯ ಚಕ್ಷು ಪಂಡ ಜ್ಞಾನದ ಮೂಜಿನೇ ಕಣ್ಣನ್ನು ಕೊರ್ಪೆ. ವಾಸ್ತವಡು ಜ್ಞಾನದ ಮೂಜಿನೇ ಕಣ್ಣು ನಿಕ್ಲು ಬ್ರಾಹ್ಮಣರಿಗೆ ತಿಕ್ಕುಂಡು. ಐನೆರ್ದವರ ನಿಕುಲು ಬಾಬ ಬೊಕ್ಕ ಬಾಬನ ರಚನೆದ ಆದಿ ಮಧ್ಯ ಅಂತ್ಯನು ತಿರಿಯೊಂದರು. ಈ ಸಮಯಡು ದೇಹದ ಅಹಂಕಾರ ಬೊಕ್ಕ ಪಂಚವಿಕಾರಲು ಸರ್ವವ್ಯಾಪಿಯಾದುಂಡು. ಐನೆರ್ದವರ ಮಾತೆರ್ಲ ಘೋರ ಅಂಧಕಾರಡುಲ್ಲಿರು. ನಿಕುಲು ಜೋಕುಲ್ನ ಕೈತಲು ಪ್ರಕಾಶತೆ ಉಂಡು. ನಿಕುಲು ಆತ್ಮಲು ಇಡೀ ವಿಶ್ವದ ಇತಿಹಾಸ ಭೂಗೋಳನ್ನು ತೆರಿಯೊಂದರು. ಸುರುಕು ನಿಕುಲು ಮಾತೆರ್ಲ ಅಜ್ಞಾನ ಉಡಿತ್ತರು. ಜ್ಞಾನಾಮೃತನೋ ಸದ್ಗುರು ಕೊರಿಯರು. ಅಜ್ಞಾನ ಅಂಧಕಾರ ವಿನಾಶಾಂಡು. ಏರು ಪೂಜ್ಯಾದಿತ್ಯರೋ ಅಕುಲೆ ಪೂಜಾರಿಯಾದ ಬಿಡ್ತಿರು. ಪೂಜ್ಯರು ಪ್ರಕಾಶತೆ ಡುಪ್ಪಿರು. ಪೂಜಾರಿಲು ಅಂಧಕಾರಡುಲ್ಲೇರು. ಪರಮಾತ್ಮಗು ಈರೇ ಪೂಜ್ಯ ಈರೇ ಪೂಜಾರಿ ಬಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ದಯಪಂಡ ಆರಂತೂ ಪರಮ ಪೂಜ್ಯ ಆದುಲ್ಲೇರು. ಮಾತೆರಲ್ಲ ಪೂಜ್ಯ ಅದು ಮಲ್ಪುನಾರಾದುಲ್ಲೇರು. ಅರೆಗೆ ಪರಮ ಪೂಜ್ಯ ಪರಮಪಿತ ಪರಮಾತ್ಮ ಪಂದು ಪನ್ಪೇರು. ಕೃಷ್ಣಗೆ ಈ ರೀತಿ ಪರಮಪಿತ ಪರಮಾತ್ಮ ಪಂದು ಮಾತೆರ್ಲ ಪನ್ಪುಜೇರು. ನಿರಾಕಾರ ಬಾಬನೇ ಪರಮಾತ್ಮ ಪಂದು ಪನ್ಪೇರು. ಆರು ಸಹ ಆತ್ಮನೇ ಆದುಲ್ಲೇರು. ಅಂಡ ಪರಮ ಆತ್ಮ ಆದುಲ್ಲೇರು. ಐನೆರ್ದವರ ಅರೇನು ಪರಮಪಿತ ಪರಮಾತ್ಮ ಪಂದು ಪನ್ಪೇರು.
ಆತ್ಮ ಬೊಕ್ಕ ಪರಮಾತ್ಮನ ರೂಪ ಒಂಜೇ ಅದುಂಡು ಅವಶ್ಯವಾದ ಯನ ಆತ್ಮ ಆದುಲ್ಲೆ ಪರಮಾತ್ಮ ಸದಾ ಪರಮಧಾಮಡು ಪುನರಾದುಲ್ಲೆರು. ಆಂಗ್ಲ ಭಾಷೆಡು ಅರೆನು ಸುಪ್ರೀಂ ಸೋಲು ಪಂದು ಪನ್ಪೆರು. ಬಾಬಾ ತೆರಿಪವೆರು ಆತ್ಮಲು ಬೊಕ್ಕ ಪರಮಾತ್ಮ ಮಸ್ತ್ ಕಾಲೊರ್ದಿಂಚಿ ಕಳಿ ಹೊಂದೇರು ಪಂದು ಗಾಯನ ಮಲ್ಪೇರು. ಅಂಡ ಪರಮಾತ್ಮರ್ದು ಮಸ್ತ್ ಕಾಲ ಕಳಿ ಹೊಂದೇರು ಪಂದು ಪನ್ಪುಚೇರು. ಸುರುತ್ತ ನಂಬರ್ದ ಅಜ್ಞಾನ ಪಂಡ ಆತ್ಮನೇ ಪರಮಾತ್ಮ ಪರಮಾತ್ಮನೇ ಆತ್ಮ ಪಂದು ಪನ್ಪುನಾತುಂಡು. ಆತ್ಮ ಅಂತೂ ಜನನ ಮರಣೋಡು ಬರ್ಪುಂಡು ಆಂಡ ಪರಮಾತ್ಮೆ ಪುನರ್ಜನ್ಮೋಡು ಬರ್ಪೆರಿ. ಬಾಬಾ ಕುಳಿದು ತೆರಿಪದು ಕೊರ್ಪೆರು ನಿಕುಲು ಭಾರತವಾಸಿಲು ಸ್ವರ್ಗವಾಸಿ ಪೂಜ್ಯಾದಿತ್ತರು ಇಂದು ಮಾತಲ ಈಶ್ವರ್ಯ ಪರಿವಾರ ಅದುಂಡತ್ತೆ ಎಡ್ಡ ವಿಷಯ. ಇನ್ನೇನು ತೆರಿಪದು ನಿಕುಲು ಮಾತಾ ಪಿತಾ ಪಂಡು ಏರೆಗೆ ಪನ್ಪರು ಪನ್ಪುನಕುಲು ಏರು ನಿಕುಲು ಮಾತಾಪಿತಾ ಪಂಡ ಈರೇ ಮಾತಾಪಿತಾ ಈರ್ನ ಕೃಪೆರ್ದು ಸ್ವರ್ಗದ ಅಪಾರ ಸುಖ ಎಂಕಲೆಗ್ ಸ್ವರ್ಗಡು ತಿಕ್ಕುದು ಪಂದು ಆತ್ಮನೇ ಪನ್ಪುಂಡು. ಈರು ಮಾತಾಪಿತಾ ಬತ್ತದು ಸ್ವರ್ಗದ ಸ್ಥಾಪನೆ ಮಲ್ಪುಲೆ ಅತ್ತಂಡ ಸ್ವರ್ಗದ ಸ್ಥಾಪನೆ ಮಲ್ಪರು ಐನರ್ದವರ ಎಂಕುಲು ಈರ್ನ ಜೋಕುಲಾದುಲ್ಲ ಬಾಬಾ ತೆರಿಪೇರು ಏನು ಸಂಗಮಟೆ ಬತ್ತದು ಹೊಸ ಪ್ರಪಂಚಗೋಸ್ಕರ ರಾಜಯೋಗನು ಕಲ್ಪವೆ. ನಿಕುಲು ಏನನು ಮರೆತು ಬಿಡ್ತಾರು ಎನ್ನ ನೆನಪಾರ್ತಾವದು ಭಾರತಡು ಶಿವ ಜಯಂತಿನ ಆಚರಣೆ ಮಲ್ತೊಂದುಲ್ಲರತ್ತೆ. ಶಿವರಾತ್ರಿ ಬಂದು ಗಾಯನ ಉಂಡು ಐನರ್ದವರ ವಾ ರಾತ್ರಿ ಇಂದು ಬ್ರಹ್ಮನ ಬೇಹದ್ದುದ ರಾತ್ರಿಯಾದುಂಡು ಬಂದು ಬಾಬಾ ತೆರಿಪವೆರು. ಸಂಗಮಡು ಬತ್ತದು ರಾತ್ರಿ ಇರ್ದು ಪಗೇಲು ಪಂಡ ನರಕೊರ್ದು ಸ್ವರ್ಗವಾದು ಮಲ್ಪೇರು. ಶಿವರಾತ್ರಿದ ಅರ್ಥಲ ಸಹ ಏರೆಗ್ಲ ಗೊತ್ತಿಜ್ಜಿ. ಭಗವಂತನ ನಿರಾಕಾರಾದುಲ್ಲೆರು ಬಂದು ಮನುಷ್ಯರಿಗಂತೂ ಪ್ರತಿ ಜನ್ಮೊಡ್ಲ ಶರೀರದ ಪುದರು ಬದಲಾಪುನು. ಅಂಡ ಬಾಬಾ ತಿರಿಪೇರು ಎನ್ನ ಶಾರೀರಿಕವಾಯಿನ ಪುದರೇ ಇಜ್ಜಿ ಎನ್ನ ಪುದರು ಶಿವ ಪಂಡಾದುಂಡು. ಯಾನು ಕೇವಲ ವೃದ್ಧ ವಾನಪ್ರಸ್ಥ ಶರೀರದ ಆಧಾರನು ತೆತ್ತಣುವೆ ಬೇರು ಪಂಡ ಬ್ರಹ್ಮ ಪೂಜ್ಯ ಆದುಲ್ಲೆರು ಇತ್ತೆ ಪೂಜಾರಿ ಆದುಲ್ಲೆರು. ಶಿವಬಾಬಾ ಬತ್ತದು ಸ್ವರ್ಗುನು ರಚನೆ ಮಲ್ಪೇರು. ಎಂಕುಲು ಆರ್ನ ಜೋಕುಲಾದುಲ್ಲ ಉಲ್ಲ ಪಂಡದು ಅವಶ್ಯವಾದ ಎಂಕುಲು ಸ್ವರ್ಗದ ಮಾಲೀಕ ಆದು ಪಡತ್ತೆ. ಶಿವಬಾಬಾ ಶ್ರೇಷ್ಠ ಆದುಲ್ಲೆರು. ಬ್ರಹ್ಮ ವಿಷ್ಣು ಶಂಕರನ ಪಾತ್ರ ಅಕಲ್ನವೇ ಆದುಂಡು. ಪ್ರತಿಯೊರಿಯನ ಪಾತ್ರಧಾರಿಲ ಪಾತ್ರ ಭಿನ್ನವಾದುಂಡು. ಪ್ರತಿಯೊಂಜಿ ಆತ್ಮಡ್ಲ ತಮ್ಮ ಸುಖದ ಪಾತ್ರ ನೋಂದಾವಣೆ ಆದುಂಡು. ಬಾಬಾ ಕಲ್ಪಕಲ್ಪಲ ಬತ್ತದು ಭಾರತವಾಸಿರೇನು ಸ್ವರ್ಗವಾಸಿಯಾದ ಮಲ್ಪೇರು. ಅಂಡ ಅರೆನು ಮರೆತು ಬಿಡ್ತೇರು ಏರಾಂಡಲ ಶರೀರವನ್ನು ಬುಡ್ನಾಗ ಸ್ವರ್ಗವಾಸಿಯಾಯಿರು ಬಂದು ಪನ್ಪೇರು. ಅರೆ ಇತ್ತೆಂತೂ ನರಕ ಉಂಡು ಐದವರ ಪುನರ್ಜನ್ಮನು ಸಹ ಅವಶ್ಯವಾದ ನರಕೊಟ್ಟು ಎದ್ದಿತೊಂಡತ್ತೆ. ಐನರ್ದವರ ಕೂಡ ನಿಕುಲು ಅಕ್ಲಿಗೆ ನರಕದ ಭೋಜನ ಉಂಡು ದಯಗ ತಿನ್ಪವರು. ಸ್ವರ್ಗೋಡಂತೂ ಅಪಾರ ವೈಭವ ಉಟ್ಕೊಂಡು ಕೂಡ ಅಕಲ್ನ ಆತ್ಮನು ಲೆತ್ತದು ನರಕದ ಭೋಜನ ದಯಗ ತಿನ್ಪವನಿ. ಪತಿತ ಬ್ರಾಹ್ಮಣರಿಗೆ ತಿನ್ಪವೆರು. ಅಶುದ್ಧ ಆಹಾರನು ತಿನ್ಪವೆರು. ಅಲ್ಪ ಈ ರೀತಿ ಪೂಜೆ ಐದವರ ತೂಲೆ ಭಾರತದ ಸ್ಥಿತಿ ದಾದಾದು ಬಿಡ್ತು. ಭಗವಾನ್ ವಾಚ ಇತ್ತೆ ಯಾನು ನಿಕಲಿಗೆ ಜ್ಞಾನದ ಮೂಜಿನೇ ಕಣ್ಣನ್ನು ಕೊರ್ಪೆ. ಇಂದೆರ್ದು ನಿಕಲು ರಾಜರಿಗಳ ರಾಜರಪ್ಪರು. ದೇವಿ ದೇವತೆಲು 84 ಜನ್ಮನು ದೆತೊಂದು ಪೂಜ್ಯರೆರ್ದು ಪೂಜಾರಿ ಅರ್ದು ಗುರ್ತೇರು. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಶಿವಬಾಬನ ವಾರಸ್ದಾರಾದುಲ್ಲ ಶಿವಬಾಬಾ ಸ್ವರ್ಗವಾಸಿಯಾದು ಮಲ್ತೇರು. ಐನೆರ್ದಾರ ಅರೆನು ಮಾತೆರ್ಲ ಹೇ ಭಗವಂತನೇ ದಯೆ ತೊಜಿಪಲೆ ಪಂದು ನೆನಪು ಮಲ್ಪೇರು. ಸಾಧು ಸಂತೆರ್ಲ ಸಹ ಸಾಧನೆ ಮಲ್ಪೇರು. ದಯಪಂಡ ಮುಲ್ಪ ಮಸ್ತ್ ದುಃಖೊಪ್ಪುನ ಕಾರಣ ನಿರ್ವಾಣಧಾಮು ಪಾಯರ ಇಷ್ಟ ಮಲ್ಪೇರು. ಅಂಡ ಆತ್ಮ ಪರಮಾತ್ಮಡು ಲೀನಾದು ಪೂಜಿ ಲೀನಾಪುಂಡು ಬಂದು ತೆರಿಯುನು ನೀ ತಪ್ಪಾದುಂಡು. ಇತ್ತೆ ನಿಕುಲು ಪನ್ಪರು ಯಾನ ಆತ್ಮ ಪರಮಧಾಮದ ನಿವಾಸಿಯಾದುಲ್ಲ ಎಂಕುಲೆ ದೇವಿ ದೇವತಾ ಕುಲುಟ್ಟು ಬರ್ಪ 584 ಜನ್ಮನು ದೇತನು. ಎಂಕುಲೆ ದೈವಿ ಕುಲ ಕ್ಷತ್ರಿಯ ಕುಲರ್ದು ವೈಶ್ಯ ಶೂದ್ರ ಕುಲುಟ್ಟು ಬರ್ಪ. ಶಿವಬಾಬಾ ಜನನ ಮರಣಡು ಬರ್ಪಿರು ಬತ್ತದು ಕೇವಲ ಭಾರತನು ಸ್ವರ್ಗವಾದ ಮಲ್ಪೇರು. ಗಾಯನ ಉಂಡು ಸತ್ಯವುಗೊಟ್ಟು ಸೂರ್ಯವಂಶಿ ಶ್ರೀ ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತಂದು ಎಂಚ ಕ್ರಿಶ್ಚಿಯನ್ ಮನೆತನಡು ಎಡ್ವರ್ಡ್ ದಿ ಫಸ್ಟ್ ಎಡ್ವರ್ಡ್ ದಿ ಸೆಕೆಂಡ್ ಥರ್ಡ್ ನಡತೊಂದುಪ್ಪುಂಡು. ಅಂಚನೆ ಸತ್ಯಗುಟ್ಲ ಸಹ ಲಕ್ಷ್ಮೀನಾರಾಯಣ ದಿ ಫಸ್ಟ್ ಲಕ್ಷ್ಮೀನಾರಾಯಣ ದಿ ಸೆಕೆಂಡ್ ಲಕ್ಷ್ಮೀನಾರಾಯಣ ದಿ ಥರ್ಡ್ ಇಂಚ ವಂಶಾವಳಿಲು ನಡಪು.
ಇತ್ತೆ ನಿಕುಲು ಬ್ರಾಹ್ಮಣರ್ನ ಮೂಜಿನೇ ಕಣ್ಣು ಓಪನ್ ಆತನು ಬಾಬಾ ಕುಳ್ದು ಆತ್ಮನ ಜೊತೆ ಪಾತಿರೊಂದುಲ್ಲೆರು. ನಿಕುಲು ಇಂಚ 84 ಜನ್ಮನು ತಿರುಗೊಂದು ಈತೀತು ಜನ್ಮನು ದೆತೊಂದು ಬೈದರು. ವರ್ಣದ ಒಂಜಿ ಚಿತ್ರನೂ ಸಹ ರಚನೆ ಮಲ್ಪೆರು. ಐಟು ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರನ ರಚನೆ ಮಲ್ಪೆರು. ಇತ್ತೆ ನಿಕ್ಲೆ ಗೊತ್ತುಂಡು ಎಂಕುಲು ಬ್ರಾಹ್ಮಣರು ಋಷಿಕೆಗೆ ಸಮಾನ ಆದುಲ್ಲ. ಈ ಸಮಯಡು ಎಂಕುಲು ಪ್ರತ್ಯಕ್ಷ ರೂಪೋಡು ಈಶ್ವರ್ಯ ಸಂತಾನ ಆದುಲ್ಲ. ಇತ್ತ ರಾಜಯೋಗ ಬೊಕ್ಕ ಜ್ಞಾನದ್ದು ಎಂಕ್ಲೆಗೆ ಅಪಾರ ಸುಖ ತಿಕ್ಕೊಂಡು ಇಂದೆಟ್ಟು ಕೆಲವರು ಸೂರ್ಯವಂಶಿ ರಾಜರಾಣಿದ ಆಸ್ತಿನು ಪಡೆಪೆರು, ಕೆಲವರು ಚಂದ್ರವಂಶದ ಆಸ್ತಿನು ಪಡೆಪೆರು. ಇಡೀ ರಾಜಧಾನಿ ಸ್ಥಾಪನೆಯಾವನುಂಡು. ಪ್ರತಿಯೊರಿ ಪುರುಷಾರ್ಥದ್ದು ಅಂತ ಅಂಚಿನ ಪದವಿನ ಪಡೆಪೆರು. ಒಂಜಿ ವೇಳೆ ಇತ್ತೆ ಓದೊಂದು ಶರೀರ ಬುಡಿ ಎರಡ ವಾ ಪದವಿನ ಪಡೋಲಿ ಪಂದು ಎರಾಂಡಲ ಕೇಂದ್ರ ಬಾಬಾ ತೆರಿಪೇರು. ಯೋಗೊರ್ದೆ ಆಯಸ್ಸು ಜಾಸ್ತಿ ಆಪುಂಡು, ವಿಕರ್ಮಲು ವಿನಾಶ ಆಪುಂಡು, ಪತಿತೆರದು ಪಾವನೆಯರೆ ಬೊಕ್ಕ ಒವ್ವೆ ಉಪಾಯ ಇಜ್ಜಿ. ಪತಿತ ಪಾವನ ಪಂದು ಪನ್ಪುನೆರದವರನೇ ಭಗವಂತನು ನೆನಪುಗೆ ಬರ್ಪೆರು. ಭಗವಂತ ಪಂಡ ಏರು ಪನ್ಪುನೇನು ತೆರಿಯೊಂದಿಗಿರು. ಬಾಬಾನೇ ತೆರಿಪೇರು ಯಾನು ಭಾರತೊಡೆ ಬರ್ಪೆ. ಇದು ಎನ್ನ ಜನ್ಮಸ್ಥಾನವಾದುಂಡು. ಸೋಮನಾಥ ಮಂದಿರಳ ಸಹ ಏತೊಂಜಿ ಪೊರ್ಲಾದುತ್ತನು. ಇಂದೆನು ಬಾಬನೇ ಜೋಕುಲಿಗೆ ತೆರಿಪೇರು. ಇಂದೆದ್ದು ಬೊಕ್ಕ ಶಾಸ್ತ್ರಗಳು ರಚನೆ ಮಲ್ಪೆರು. ಭಕ್ತಿ ಮಾರ್ಗೊಡೆ ಈ ನೆನಪಾರ್ತಾದುಂಡು. ಶುರುವಾದುಪ್ಪುಂಡು ಏಪ ಪೂಜಾರಿ ಆಪೆರು. ಅಪಗ ಸುರುಸುರುಕು ಸೋಮನಾಥನ ಮಂದಿರ ನಿರ್ಮಾಣ ಮಲ್ಪೆರು. ಭಾರತ ಅಂತೂ ಸತ್ಯುಗ ತ್ರೇತುಡು ಮಸ್ತು ಶ್ರೀಮಂತ ದೇಶವಾದಿತ್ತಂಡು. ಮಂದಿರುಡು ಅಪಾರ ಧನ ಇತ್ತಂಡು. ಭಾರತ ವಜ್ರ ಸಮಾನ ಆದಿತ್ತಂಡು. ಇತ್ತೆಂತೂ ಕವಡೆದ ಸಮಾನ ಬೊಕ್ಕ ಕಂಗಾಲಾದು ಬಿಡ್ತಂಡು. ಬಾಬಾ ಬತ್ತದು ಕುಡ ಭಾರತನು ವಜ್ರ ಸಮಾನ ಆದು ಮಲ್ಪೆರು. ಇಡೀ ವೃಕ್ಷ ಜಡಿ ಭೂತ ಸ್ಥಿತಿನು ಪಡೆತಂಡು. ಬಾಬಾ ತೆರಿಪೇರು ಯಾನು ಲಕ್ಷ್ಮೀನಾರಾಯಣರ ದರ್ಶನ ಮಲ್ಪೆರ ಯೋಗ್ಯ ಆದುಲ್ಲೇನೇ ಪಂದು ತೂಮಲ್ಲೆ. ನಾರದನ ಕಥೆ ಉಂಡತ್ತೆ. ಪತಿತ ಆತ್ಮ ಪವಿತ್ರ ಲಕ್ಷ್ಮಿ ಅತ್ತುಂಡ ನಾರಾಯಣನ ವರಿಸರೆ ಇಂಚ ಸಾಧ್ಯ. ವಿಕಾರಡು ಪೋದು ಬುಡಿ ಎರಡ 5 ಬೊಕ್ಕ ಪಾಸ್ಪೋರ್ಟ್ ಕ್ಯಾನ್ಸಲ್ ಆದು ಬಿಡ್ಕೊಂಡು ಎಂಕುಲು ಮಮ್ಮ ಬಾಬನ ಸಿಂಹಾಸನಾಧಿಕಾರಿಯ ಪುನಃ ಪುರುಷಾರ್ಥ ಮಲ್ತೊಂದುಲ್ಲೇನೇ ಪಂದು ನಿಕ್ಲು ತೂನಡಾಪುಂಡು. ಇಂದು ಪತಿತ ಪ್ರಪಂಚವಾದುಂಡು. ಪವಿತ್ರತೆನೇ ಮುಖ್ಯವಾದುಂಡು. ಇತ್ಯಂತ ಆರೋಗ್ಯ ಐಶ್ವರ್ಯ ಸಂತೋಷ ಓವುಲ ಇಜ್ಜಂದು ಲೆಕ್ಕಾದುಂಡು. ಇಂದು ಮೃಗತೃಷ್ಣ ಸಮಾನ ರಾಜ್ಯವಾದುಂಡು. ಇಂದಟ ಮಿತ್ತಲ ದುರ್ಯೋಧನ ಕಥೆ ಶಾಸ್ತ್ರಡುಂಡು. ವಿಕಾರಿಲಿಗೆ ದುರ್ಯೋಧನೆ ಪಂದು ಪನ್ಪೆರು. ಏನನ್ನು ರಕ್ಷಣೆ ಮಲ್ಪು ಪಂದು ದ್ರೌಪದಿ ಲೆತ್ತಲತ್ತೆ. ಮಕ್ಕಳು ದ್ರೌಪದಿ ಆದುಲ್ಲಿರತ್ತೆ. ಬಾಬಾ ಏತು ಎಡ್ಡೆ ತೆರಿಪೋಯರು. ಬುದ್ಧಿಯೋಗ ಪೂರ್ಣ ಜೋಡಣೆ ಆದು ಪುನಗ ಧಾರಣೆ ಆಪುಂಡು. ಬ್ರಹ್ಮಚರ್ಯುಡೆ ಓದುಡಾಪುಂಡು. ಬಾಬಾ ತೆರಿಪೇರು ಗೃಹಸ್ಥ ವ್ಯವಹಾರ ಹಿಡಿತದ್ದು ಕಮಲ ಪುಷ್ಪ ಸಮಾನ ಆದುಪ್ಪುಡು. ರಡ್ಡುಲ ಕಡೆ ಸಂಬಂಧನು ನಿಭಾಯಿಸೋಡಾಪುಂಡು. ಸೈಪುನಂತೂ ಖಂಡಿತವಾದ ಸೈಯೋಡಾಪುಂಡು. ಶರೀರ ಬುಡುಪುನ ಸಮಯಡು ಮನುಷ್ಯರಿಗೆ ಮಂತ್ರನು ಕೊರ್ಪೇರು. ಬಾಬಾ ತೆರಿಪೇರು ನಿಕುಲು ಮಾತೆಲ್ಲ ಶರೀರವನ್ನು ಬುದ್ದು ಬರ್ಪುನಕಲಾದುಲ್ಲರು. ಯಾನು ಕಾಲರ ಕಾಲ ಆದುಲ್ಲೆ ಮಾತೆರಲ್ಲ ಪಿರ ತಿರುಗುದುಲೆದೊಂದು ಪೋಪುನ ಆಯಾದುಲ್ಲೆ ಆಯ್ನೆರ್ದವರ ಖುಷಿ ಆದುಪ್ಪೊಡತ್ತೆ. ಏರು ಎಡ್ಡೆ ಓದುವರು ಅಕುಲಿ ಸ್ವರ್ಗದ ಮಾಲೀಕ ಆದುಪ್ಪೆರು. ಓದುಜಿ ಪಂಡಿತಂದ ಪ್ರಜಾ ಪದವಿ ಪಡೆಪೆರು. ನಿಕುಲಿತ್ತೆ ರಾಜ್ಯ ಪದವಿಯನ್ನು ಪಡೆಯರ ಬೈದರು. ಇಂದು ವಿದ್ಯೆ ಆದುಂಡು. ಇಂದಿಟ್ಟು ಅಂಧಶ್ರದ್ಧೆದ ಪಾತರಿಜ್ಜಿ. ಈ ವಿದ್ಯೆ ರಾಜ್ಯ ಪದವಿಗೋಸ್ಕರ ಉಂಡು. ಎಂಚ ಆ ವಿದ್ಯೆಗೆ ಗುರಿ ಉದ್ದೇಶ ಉಂಡು. ಬ್ಯಾರಿಸ್ಟರ್ ಆವಡು ಪಂಡಿತಂಡ ಅವಶ್ಯವಾದ ಬುದ್ಧಿಯೋಗನು ಓದುದ ಕಡೆ ಶಿಕ್ಷಕನ ಜೊತೆ ಜೋಡಿಸೋಡಾಪುನು. ಮುಲ್ಪ ನಿಖಿಲಿಗೆ ಭಗವಂತೆ ಓದವೇರು ಆಯ್ನೆರ್ದವರ ಆರ್ನೊಟ್ಟಿಗೆ ಯೋಗನು ದಿಯೋಡಾಪುನು. ಬಾಬಾ ತೆರಿಪೇರು ಯಾನ ಅತಿ ದೂರ ಪರಮಧಾಮ ಹೊಡೆದು ಬರ್ಪೆ. ಪರಮಧಾಮ ಮಸ್ತು ದೂರ ಉಂಡು. ಸೂಕ್ಷ್ಮ ಹೊತ್ತನೊಡ್ದುಲ ದೂರ ಉಂಡು. ಅಲ್ಪೊರ್ದು ಬರ್ಪುನೆಟ್ಟು ಎಂಕ್ 1 ಸೆಕೆಂಡ್ ಬರ್ತುಂಡು. ಎನರ್ದುಲ ತೀಕ್ಷ್ಣ ಬೊಕ್ಕ ಓಲ ಇಜ್ಜಿ. ಸೆಕೆಂಡ್ ಜೀವನ ಮುಕ್ತಿನ ಕೊರ್ಪೆ ಜನಕನ ಉದಾಹರಣೆ ಉಂಡತ್ತೆ. ಇತ್ತೆಂತೂ ನರಕ ಪರತ್ತು ಪ್ರಪಂಚವಾದುಂಡು. ಸ್ವರ್ಗೋಗು ಹೊಸ ಪ್ರಪಂಚ ಬಂದು ಪನ್ಪೇರು. ಬಾಬಾ ನರಕದ ವಿನಾಶ ಮಲ್ತದು ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಅಂಡಾರೆನ್ನು ಸರ್ವ್ಯಾಪಿ ಬಂದು ಪನ್ಪುನೆರದವರ ಎಂಚಿನ ತಿಕ್ಕುನು ದಾಲ ಇಜ್ಜಿ. ಬಾಬಾ ಬತ್ತದು ಸ್ವರ್ಗದ ಮಾಲೀಕ ಆದು ಮಲ್ಪೇರು. ಊರಿನ ಆತ್ಮಲು ಮಾತೆಲ್ಲ ಶಾಂತಿಧಾಮಗು ಬಿದಾಡ್ದು ಒಪ್ಪೇರು. ಆತ್ಮ ಅಮರವಾದುಂಡು. ಐಕ್ ಪಾತ್ರಲ ಸಹ ಅಮರವಾಯಿನೇ ತಿಕ್ಕುದುಂಡು. ಆತ್ಮಲು ಎಲ್ಯ ಮಲ್ಲೊಪ್ಪೆರೆ ಎಂಚ ಸಾಧ್ಯ. ಆತ್ಮ ನಕ್ಷತ್ರವಾದುಂಡು. ಎಲ್ಯ ಮಲ್ಲೊಪ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲರು. ಬಾಬಾ ಜ್ಞಾನದ ಸಾಗರ ಆನಂದದ ಸಾಗರ ಆದುಲ್ಲರು.
ಆರು ನಿಕ್ಲೆಗ್ ಓದ ಒಂದುಲ್ಲೇರು ನಿಕ್ಲೆಗ್ ಗೊತ್ತುಂಡು ಈ ವಿದ್ಯೆರ್ದು ನಮನೆ ದೇವಿ ದೇವತೆ ಅವನುಲ್ಲ ನಿಕುಲು ಭಾರತದ ಸೇವೆಯನ್ನು ಮಲ್ತೊಂದುಲ್ಲಾರು ಸುರುಸುರುಕು ನಿಕುಲು ಬಾಬನ ಜೋಕ್ಲಾದು ಪಡಾಪುಂಡು ಬೇತೆ ಸ್ಥಾನೋಡಂತೂ ಗುರುನ ಕೈತಲು ಪೋಪೇರು ಅರೇನ್ ತಮ್ಮ ಗುರುವಾದು ಮಲ್ತೊನ್ನೇರು ಅಂಡ ಮೂಲಂತೂ ಬೇರು ಅಪ್ಪ ಅದುಲ್ಲೇರು ಆಯ್ನೇರ್ದವರ ಸುರುಕು ಬಾಬಾಗ ಜೋಕ್ಲಾದು ಅಪ್ಪುಂಡು ಬಾಬಾ ಜೋಕ್ಲಿಗೆ ತಮ್ಮ ಆಸ್ತಿನ ಕೊರ್ಪೇರು ಬಾಬಾ ತೆರಿಪೇರು ಜೋಕುಲೆ ನಿಕುಲ್ನ ಮಾತೆಲ್ಲ ವರ್ಗಾವಣೆ ಮಲ್ಪೊನ್ಲೆ ನಿಕಲ್ನ ಪರತ ಮಾತಲ ಎನ್ನವು ಎನ್ನ ಸರ್ವಸ್ವವು ನಿಕಲ್ನವು ದೇಹ ಸಹಿತವಾದವು ಪೂರ ಉಂಡು ಅವು ಮಾತೆಲ್ಲ ಎಂಕು ಕೊರ್ಲೆ ಯಾನ ನಿಕಲ್ನ ಆತ್ಮ ಪಂಡ ನಿಕಲ್ನ ಆತ್ಮ ಅತ್ತಂದ ಶರೀರ ರಡ್ಡೆಲ್ಲ ಪವಿತ್ರ ಮಲ್ಪೆ ಬೊಕ್ಕ ರಾಜ್ಯ ಪದವಿನ ಕೊರ್ಪೆ ನಿಕಲ್ನ ಕೈತಲು ಉಪ್ಪುನು ಮಾತಲ ಬಲಿಹಾರಿ ಮಲ್ತದು ಎನ್ನ ಟ್ರಸ್ಟಿ ಅದು ಮಲ್ತೊನ್ಲೆ ಬೊಕ್ಕ ಎನ್ನ ಶ್ರೀಮತದಲಕ ನಡಪೊಲೆ ಜನಕನ ರಾಜ್ಯ ಭಾಗ್ಯ ಸಹಿತ ಬಲಿಹಾರಿ ಮಲ್ತನೇರ್ದವರ ಅರೆಗೆ ಜೀವನ್ ಮುಕ್ತಿ ತಿಕ್ಕಂಡು ಬಾಬಾ ಇದು ಮಾತಲ ಈರ್ನಾವು ಎನ್ನನು ವಾರಸ್ದಾರಾದು ಮಲ್ತೊನ್ಲೆ ಪಂದು ನಿಕುಲು ಪನ್ಪರು ಯಾನ್ 21 ಜನ್ಮಗು ನಿಕ್ಲಿನ ವಾರಸ್ದಾರಾದು ಮಲ್ಪೆ ಕೇವಲ ಎನ್ನ ಮತದ ಲೆಕ್ಕ ನಡಪುಲೆ ಭಲೆ ವ್ಯಾಪಾರ ವ್ಯವಹಾರನು ಮಲ್ಪುಲೆ ವಿದೇಶಗು ಪೋಲೆ ಎಂಚಿನಾಂಡಲ ಮಲ್ಪುಲೆ ಕೇವಲ ಎನ್ನ ಮತದ ಲೆಕ್ಕ ನಡಪುಲೆ ಎಚ್ಚರಿಕೆರ್ದು ಪೋಡಾಪುಂಡು ಮಾಯೆ ಗಳಿಗೆಲ ಪಿರವು ಬುರುಂಡು ಅಂಡ ಒವ್ವೆ ವಿಕರ್ಮನು ಮಲ್ಪೆರಬಲ್ಲಿ ಹೆಜ್ಜೆ ಹೆಜ್ಜೆ ಇಟ್ಲ ಶ್ರೀಮತ ಲೆಕ್ಕ ನಡತ್ ಪಂದೆತ್ತಂಡ ಅತ್ತಂಡ ನಡತಿನೇ ಅಂಡ ನಿಕುಲು ಶ್ರೇಷ್ಠ ಆದುಪ್ಪರು ಬಾಬಾ ಅಂತೂ ದಾತ ಆದುಲ್ಲಿರು ಕೇವಲ ನಿಕುಲಿನ ಟ್ರಸ್ಟಿ ಅದು ಮಲ್ಪೇರು ಆಯ್ನಿರ್ದವರನೇ ನಿಕುಲು ಈ ಜೋಕುಲು ಕಾಸು ಇಂಚಿನವು ಮಾತೆಲ್ಲ ಭಗವಂತನೇ ಕೊರ್ತಿರು ಬಂದು ಬನ್ಪೇರು ಇತ್ತೆ ಭಗವಂತನೇ ತೆರಿಪೇರು ಜೋಕುಲೆ ನಿಕುಲ್ನ ಮಾತೆಲ್ಲ ಎಂಕು ಕೊರ್ಲೆ ಯಾನು ವರ್ಗಾವಣೆ ಮಲ್ಪೆ ಶ್ರೀಮತದ ಲೆಕ್ಕ ನಡಪು ನಿರ್ದವರ ನಿಕ್ಲೇನು ಶ್ರೇಷ್ಠ ಆದ ಮಲ್ಪೆ ಬಂದು ಯಾನು ಪ್ರತಿಜ್ಞೆ ಮಲ್ಪೆ ಇದು ರಾಜಯೋಗವಾದುಂಡು ಈ ಲಕ್ಷ್ಮೀನಾರಾಯಣರ್ಲ ಸಹ ಈ ರಾಜಯೋಗರದು ಈ ರೀತಿಯಾದಲ್ಲಿರು ಏರು ಲಕ್ಷ್ಮೀನಾರಾಯಣರ ದೇವಾಲಯನು ಬಿರ್ಲದಕಲು ಕಟ್ಟದಿರು ಈ ಲಕ್ಷ್ಮೀನಾರಾಯಣರು ಈತೊಂಜಿ ಧನವಂತರು ಎಂಚಾಯರು ಬಂದು ಅಕಲು ತಿರಿಯೊಂದಿಜೇರು ಇತ್ತೆ ಬಾಪದಿರಿಪೇರು ಮುಲ್ಪದ ಬಡವರು ಅಲ್ಪ ಸಾಹುಕಾರರಾದುಲ್ಲೇರು ಬೊಕ್ಕ ಸಾಹುಕಾರ ಮಾತೆಲ್ಲ ಮಣ್ಣು ಪಾಲಾದು ಉಡ್ಪೇರು ಕೆಟ್ಟ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ದಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಮಾತಾಪಿತನ ಸಿಂಹಾಸನಾಧಿಕಾರಿಯಾರೆ ಪವಿತ್ರತೆದ ಧಾರಣೆ ಮಲ್ಪೊಡಾಪುಂಡು ರಡ್ಡು ಕಡೆಲ ಸಂಬಂಧ ನೋಡಿ ಭಾವನೆ ಮಲ್ತೊಂದು ವಿದ್ಯೆದ ಮಿತ್ತು ಪೂರ್ಣ ಗಮನನು ಕೊರಡಾಪುಂಡು ರಡ್ಡು ಓವೇ ವಿಕರ್ಮನು ಮಲ್ಪೆರಬಲ್ಲಿ ಮಸ್ತ್ ಎಚ್ಚರಿಕೆರ್ದು ಶ್ರೀಮತದ ಲೆಕ್ಕ ನಡತೊಂದು ಪೊಡಾಪುಂಡು ಅವಶ್ಯವಾದ ನಿಮಿತ್ತ ಅದು ಪೊಡಾಪುಂಡು ವರದಾನ ತಮ್ಮ ಮಸ್ತಕದ ಮಧ್ಯೆ ಸದಾ ಬಾಬನ ಸ್ಮೃತಿನಿ ಇಮರ್ಜಿ ಮಲ್ತೊನ್ನ ಮಸ್ತಕ ಮನಿ ಭವ ಮಸ್ತಕ ಮನಿ ಪಂಡ ಏರ್ನ ಮಸ್ತಕಡು ಪಂಡ ಏರ್ನ ಹಣೆಟ್ಟು ಸದಾ ಬಾಬನ ನೆನಪುಕೊಂಡು ಇಂದೇನೇ ಶ್ರೇಷ್ಠ ಸ್ಥಿತಿ ಬಂದು ಬಂಪೇರು ನಿಕ್ಲೇನು ಸದಾ ಇಂಚಿನ ಶ್ರೇಷ್ಠ ಸ್ಥಿತಿಟ್ ಸ್ಥಿತ ಅಪುನಂಚಿನ ಶ್ರೇಷ್ಠ ಆತ್ಮ ಬಂದು ತಿರಿಯೊಂದು ದುಂಬು ಸಾಗಲೆ ಏರು ಈ ಶ್ರೇಷ್ಠ ಸ್ಥಿತಿಟ್ ಉಪ್ಪಿರೋ ಅಕುಲು ತೀರ್ಥದ ಮಾತಾ ಪ್ರಕಾರದ ಪಾತೆರನು ಸಹಜವಾದೇ ಪಾರು ಮಲ್ತು ಬಿಡ್ಪೇರು ಸಮಸ್ಯೆಲು ತೀರ್ಥಗೂ ಇತ್ತದು ಬಿಡ್ಪುನು ಬೊಕ್ಕ ಸ್ವಯಂ ಮಿತ್ತು ಪೋದು ಬಿಡ್ಪೇರು ಮಸ್ತಕ ಮಣಿದ ಸ್ಥಾನನೇ ಶ್ರೇಷ್ಠ ಮಸ್ತಕವಾದುಂಡು ಐನೆರ್ದವರ ತೀರ್ಥ ಬರ್ರೆಬಲ್ಲಿ ಸದಾ ಮಿತ್ತು ಒಪ್ಪುಲೆ ಸ್ಲೋಗನ್ ನಿಶ್ಚಿಂತ ಚಕ್ರವರ್ತಿದ ಸ್ಥಿತಿತ ಅನುಭವನು ಮಲ್ಪೊಡು ಪಂಡಿತ್ತಂಡ ಏನನು ನಿನ್ನದ್ರಲ್ಲಿ ಪಂಡ ಎನ್ನ ಪನ್ಪುನೆಟ್ಟು ಈರ್ನ ಪನ್ಪುನೆಟ್ಟು ಪರಿವರ್ತನೆ ಮಲ್ತು ಬಿಡ್ಲಿ ಅಚ್ಚ ಓಂ ಶಾಂತಿ.